ತಿಂಡಿ ತಿನ್ನೊಂದುಲ್ಲ ಇತ್ತೆ. ಆರು ದೋಸೆ ತಿನ್ಪುಜೇರು, ಅಂಚೆ ಪರೋಟ ತಿನ್ನೊಂದುಲ್ಲೇರು. ಮೇರೆ ತಿಂಡಿ ತಿಂದಾಂಡೆ ಕಡೆ. ಯಾನ ದೋಸೆ ತಿನ್ನೊಂದುಲ್ಲೆ. ನೀರು ದೋಸೆ ಮಲ್ದೇರಮ್ಮ. ಅತ್ತಿಗೆ ಪಿದಡಿಯರು ಬೇಲೆಗ್. ನನ್ನ ಬಯ್ಯಗಾಂಡ ಬರ್ಪಿನ. ಅಕುಲು ಪಿಲಿ ಡ್ಯಾನ್ಸ್ ಮಲ್ತದು ಪೋಯಿ ಬೊಕ್ಕ ಮೊಕಲ್ನ ರಡ್ಡ್ ಜನತ ಪಿಲಿ ಡ್ಯಾನ್ಸ್ ಸುರಾಂಡ್. ಮೂಲು ರಡ್ಡ್ ಜನ ಪಿಲಿ ಡ್ಯಾನ್ಸ್ ಮಲ್ತೊಂದುಲ್ಲೆರ್, ತೂಲೆ ಎಂಚ. ಎನ್ನ ಬಾಬಿ ಇನಿ ಬನ್ನಾಗ ಮಲ್ಲ ಮೀನ್ ಪತ್ತೊಂಬೈತೇರು ಮಲ್ಪೆಡ್ದು. ಕೊಕ್ಕರ್ ಮೀನ್. ಕೊಕ್ಕರ್ ಮೀನ್. ಎಂಕುಲುಲ್ಲ ಪಂದ್ ಮಲ್ಪೆ. ಎಂಕುಲು ಉಲ್ಲಾನ್ ಪಂದ್ ಮಲ್ಪೆಡ್ದು. ತುಲೆ, ಕೊಂತಿ, ಕೊಕ್ಕರ್. ಅಲ್ಲೇ ಮೂರು ಉಡ್ತಲೆ. ಒಂದು ಎಲ್ಲಿಯ ಕೊಕ್ಕರ್. ಎಲ್ಲಿಯ ಕೊಕ್ಕರ್. ಒಂದು ಕೊಂತಿಯಾ? ಒಂದು ಕೊಂತಿ. ಕೊಕ್ಕರ್ ಉಂಡು ಒಂಜಿ. ಕೊಂತಿ. ನಾಲ್ ಕೊಂತಿ. ಫ್ರೆಶ್. ಅಂಚ ಒಂದಿತ್ತೆ ಫ್ರೈಕ್. ಒಂದು ಫ್ರೈ. ಬೊಕ್ಕ ಮಾತ ಫ್ರಿಜ್ ಇಡ್ದೀಪ. ಫ್ರೆಶ್ ಉಂಡು ಮೀನು. ಅಯ್ಯೋ, ಒಂದೊಂದು. ಎಂಕುಲು ಇತ್ತೆ ಉಡುಪಿ ಪೋವೊಂದುಲ್ಲ. ಒಲೇನು ಆಲ್ ಇಲ್ಲಕ್ಕೆಲ್ ಪೋವೊಂದುಲ್ಲೋಲು. ಅಂಚ ಅಲ್ಲೇನು ಬುಡ್ದು ಬರ್ಪ ಪಂದ್ ಪೋವೊಂದುಲ್ಲ. ಅಲ್ನ ಕಣನೆ ಅಲ್ಪ ಬತ್ ಕಾತೊಂದುಲ್ಲೇರು. ಅಂಚ ಅಲ್ಪ ಬುಡ್ದು ಎಂಕುಲು ವಾಪಸ್ ಬರ್ಪ. ಎಂಕುಲು ಇತ್ತೆ ಮಂಚಕಲ್ಲು ಗಣಪತಿ ದೇವಸ್ಥಾನಗ್ ಬತ್ತ. ಬಾರಿ ಶೋಕುದ ದೇವಸ್ಥಾನ ಉಂದು. ಅಂಚ ಆನ್ ದ ವೇ ಉಂಡತನ್ ಪಂದ್ ಎಂಕುಲು ದೇವಸ್ಥಾನ ಕೈ ಮುಗಿದ್ ಪೋಕ ಪಂದ್ ಬತ್ತ. ಮುಲ್ಪ ಕೈ ಮುಗಿದ್ ನನ ಪಿದಾಡುನಿತ್ತೆ. ಇತ್ತೆ ಶಂಕರ್ಪುರದಲ್ಪ ಪೋವೊಂದುಲ್ಲ. ಶಂಕರ್ಪುರಡ್ ಸಾಯಿಬಾಬಾ ಟೆಂಪಲ್ ಉಂಡು, ಅಡೆ ಪೋಡು. ಇತ್ತೆ ಉಡುಪಿ ರೀಚ್ ಆಯ. ದ್ವಾರ ಬಾರಿ ಶೋಕು ತೋಜೊಂದುಂಡು. ಉಡುಪಿದ ಲೈಟಿಂಗ್ಸ್ ಬಾರಿ ಪೊರ್ಲು ಮಲ್ದೆರ್. ಇತ್ತೆ ಉಡುಪಿ ರೀಚ್ ಆಯ ಎಂಕುಲು. ಇತ್ತೆ ಅಲ್ನ ಕಣನಗ್ ವೇಟ್ ಮಲ್ತೊಂದುಲ್ಲ. ಆರ್ ಬೈಜೆರ್ ನನಲ, ಅಂಚ ವೇಟ್ ಮಲ್ತೊಂದುಲ್ಲ. ಅಲೆನ್ ಬುಡ್ದು ಇತ್ತೆ ಎಂಕುಲು ವಾಪಸ್ ಬರೊಂದುಲ್ಲ. ಓಲ್ ತೂಂಡಲ ಲೈಟಿಂಗ್ಸ್. ಉಡುಪಿಡ್ ಬಾರಿ ಶೋಕು ಲೈಟಿಂಗ್ಸ್ ಪೂರ ಮಲ್ದೆರ್ ರೋಡ್ ಪೂರ. ಬಾರಿ ಪೊರ್ಲಾತುಂಡು ಲೈಟಿಂಗ್ಸ್, ತೂಲೆ. ನವರಾತ್ರಿಗ್ ಪೂರ ಲೈಟಿಂಗ್ಸ್ ದ. ಇತ್ತೆ ಸಾಯಿಬಾಬಾ ಟೆಂಪಲ್ ಬತ್ತ. ಎಂಕುಲು ಪೋನಗ ತೂವೊಂಪೋಯ ಇಡೆ ಬರೊಡು ಪಂದ್. ಅಂಚ ಬತ್ತುದು ಕೈ ಮುಗಿದ್ ಪೋಕ ಪಂದ್ ಬತ್ತ. ಏಪಲ ಯಾನ್ ಈ ಟೆಂಪಲ್ ಪೋಡು ಪಂದ್ ಎನ್ನುನು. ನೆಟೆ ಇಂದು ಲೈನ್ ಡ್ ಪೋನಗ, ಶಂಕರಪುರದಲ್ಪ ಪೋನಗ ದೇವಸ್ಥಾನ ಬತ್ತ್ ಪೋಡು, ಬತ್ತ್ ಪೋಡು ಪಂದ್ ಎನ್ನುನು, ಆಪುನೆ ಇಜ್ಜಿ. ಆಂಡ ಇನಿ ಟೈಮ್ ತಿಕ್ಕುಂಡು ಬರ್ರೆ. ಏತ್ ಪೊರ್ಲುಂಡು ತೂಲೆ ದೇವಸ್ಥಾನ. ಉಂದು ಕಾಳಭೈರವ ಗುಡಿ. ಮೂಲು ಪೂಜೆ ಆವೊಂದಿತ್ತುಂಡು ಎಂಕುಲು ಪೋನಗ. ಅಂಚ ಅಲ್ಪ ಕೈ ಮುಗಿದ್ ಪಿದಡಿಯ ಎಂಕುಲು.